ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ನಮ್ಮ ಇನಿ ಬೈದ ಕೋಡಿ ಬೆಂಗ್ರೆ ದೇವಸ್ಥಾನದ ಗೆಂಡ ಜಾತ್ರೆಗೆ ಸೊ ಅಂಚಾದ ಇಂಕಲಿತೆ ದೇವಸ್ಥಾನದ ಅಂಚಿ ಪೋಂದುಲ್ಲ ಬಲೆ ದೇವಸ್ಥಾನದ ಅಂಚಿ ಪೋಯ್ ಇಲ್ಲಿ ಗೈಸ್ ಯಾನಿತ್ತೆ ಒಂತೆ ದೂರ ಹಿಡ್ದು ದೇವಸ್ಥಾನ ಮುಟ್ಟ ನಡತೊಂದು ಪೋಂದುಲ್ಲೆ ಆಂಡ ಆನಿ ಮಾತ್ರ ಮಸ್ತ್ ಬ್ಲಾಕ್ ಇತ್ತಂಡು ಮಸ್ತ್ ರಶ್ ಬಕ್ಕ ರೋಡ್ ಪೂರ ಮಸ್ತ್ ಬ್ಲಾಕ್ ಇತ್ತಿನ ಅಂಚಾದ ಎಂಕಲಿಗೆ ನಡತೊಂದು ಪೋರೆಗ್ಲ ಮಸ್ತ್ ಬಂಗ ಒಂದಿತ್ತಂಡು ಇಂಕ ಪ್ರಾಕ್ಟಿಕಲ್ ಎಕ್ಸಾಮ್ ಇತ್ತಿನ ಅಂಚಾದ ಯಾನು ದುಂಬು ದಿನ ಗೆಂಡ ಪರ್ಬಗ್ ಪೋಯಿನಿ ಜನ ನೆಕ್ಸ್ಟ್ ದಿನ ಪೋಡ್ ಪಂದು ಮಸ್ತ್ ಪ್ಲ್ಯಾನ್ ಪಾಡ್ದಿತ್ತೆ ಇತ್ತೆ ಇಂಕಲ್ದು ದೇವಸ್ಥಾನದ ಕೈತಲ್ ಬತ್ತ ತುಲೆ ಉಂಡೆ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಕೋಡಿ ಬೆಂಗ್ರೆದ ಆಯ್ನೇಡ್ ಬಕ್ಕ ಕಾರ್ ಪೂರ ದೆಕ್ಕದು ಉಲಾಯಿಗ್ ಪೋಯ ದೇವಸ್ಥಾನದ ಉಲಾಯಿಡ್ ಮಸ್ತ್ ರಶ್ ಇತ್ತಂಡು ಲೈನ್ಲ ಇತ್ತಂಡು ಉದ್ದ ಆಂಡಲ ಮಿಡಲ್ ಸೇರೊಂದು ಉಲಾಯಿ ಪೋಯ ಆಯ್ನೇಡ್ ಬಕ್ಕ ದೇವೆರೆನ ತೂದುದು ಮಸ್ತ್ ಖುಷಿ ಆಂಡ್ ದೇವರಿಗೆ ಮಸ್ತ್ ಲಾಯ್ಕ್ ಮಲ್ತದು ಅಲಂಕಾರ ಎಲ್ಲ ಮಲ್ತಿತ್ತೇರು ಆಯ್ನೇಡ್ ಬಕ್ಕ ಪ್ರಸಾದಗೆ ತಂದು ಸೀದಾ ಪಿದೈ ಬತ್ತ ಪಿದೈಡ್ಲ ದೇವರಿಗೆ ಕೈ ಮುಗಿದು ಆಯ್ನೇಡ್ ಬಕ್ಕ ಒಣಸ್ಗೆ ಪೋಯ ಆಯ್ನೇಡ್ ಬಕ್ಕ ಅಲ್ಪ ಜಾತ್ರೆ ಸುತ್ತರಿಗೆ ಸ್ಟಾರ್ಟ್ ಮಾಡ್ತ ಅಲ್ಪ ಒಂಚಿ ಬ್ಯಾಗ್ದ ಅಂಗಡಿ ತೋಜುಂಡು ಅಲ್ಪ ಉಸಿಯ ಆಯ್ನೇಡ್ ಬಕ್ಕ ಸ್ಟೇಜ್ ವಿಠಲ್ ನಾಯಕ್ ಮೆರ್ನ ಗ್ರೂಪ್ ಪ್ರೋಗ್ರಾಮ್ ಇತ್ತೇನೆ ಅಲ್ಪ ಸುಮಾರು ಕೊಡ್ತು ಆಯ್ನೇಡ್ ಬಕ್ಕ ಕೂಡ ಜಾತ್ರೆ ಸುತ್ತರೆಗೆ ಶುರು ಮಾಡ್ತಾ ದಾಯ ಪಂಡ ಗೆಂಡ ದೊಂಕನ ಶುರುವವರೆಗೆ ನನ್ನೆಲ್ಲ ಟೈಮ್ ಇತ್ತೇನೆ ಅಂಚಾದ ಟೈಮ್ ಪೋಡತಿ ಅದಕ್ಕೋಸ್ಕರ ಜಾತ್ರೆ ಸುತ್ತಿಯ ಮಸ್ತ್ ಚಪ್ಪಲ್ದ ಅಂಗಡಿ ಇತ್ತೇನೆ ಆಯ್ನೇಡ್ ಶನ್ವಿಕಾಗ ಮೂಲ್ ತುಪ್ಪರ ಗೊಬ್ಬುನ ಮೂಲೆ ಆಯ್ನೇಡ್ ಬಕ್ಕ ಎಂಕಲ್ನ ಫ್ಯಾಮಿಲಿದಾಗ ಸಿಕ್ಕಿರು ಅಂಚ ಅಗಲುಟು ಅಂತ ಟೈಮ್ ಸ್ಪೆಂಡ್ ಮಾಡ್ತಾ ಸ್ಯಾಂಡಲ್ಸ್ ಮತ್ತು ಗೆತ್ತಂಡ ನನಲ ಗೆಂಡದೊಂಕುನ ಶುರುವವರೆಗೆ ಮಸ್ತ್ ಪೊರ್ತಿತ್ತು ಅಂಚಾದ ಆಯ್ನಾತ್ ಅಲ್ಪನೆ ಟೈಮ್ ಸ್ಪೆಂಡ್ ಮಾಡ್ತಾ ಆಯ್ ಬಕ್ಕ ದೇವಸ್ಥಾನದ ಸೈಡ್ ಬತ್ತ ಉಲಾಯಿಡ್ ದರ್ಶನ ಶುರುವಾದಿತ್ತಂಡು ಸೊ ಅಂಚಾದ ಎಂಕಲ್ ಪಿದೈಡು ತೊಂದು ವೆಯ್ಟ್ ಮಲ್ತೊಂದಿತ್ತ ಮುಲ್ಪದ ಗೆಂಡದೊಂಕುನ ತೂವೆರೆಗೆ ಒಂಜಿ ಖುಷಿ ಆಟ ಆನಾಗ ಗೆಂಡದೊಂಕುನ ಸ್ಟಾರ್ಟ್ ಆಗೋದು ದೇವರನ ದರ್ಶನದೊಂಕು ಸ್ಟಾರ್ಟ್ ಆಗೋದು
ಸೇವಾರ್ಥಿ ಮತ್ತೊಂದು ದಯದೀದು ಅಮ್ಮಸರ ಮಲ್ಪಂಡೆ ಸರಕಿನ ಸಾಲು ಮತ್ತು ನಿಖಲ್ನ ಕ್ರಮ ಸಂಖ್ಯೆದ ಪ್ರಕಾರ ನಿಖಲ್ನ ಸೇವೆಯನ್ನು ಸಂಡೈತ ಮಲ್ಪನಂಚಿನ ಅವಕಾಶ ಉಂಟು. ಕೇಂದ್ರ ಸೇವಾರ್ಥಿಗಳಲ್ಲಿ ವಿಜ್ಞಾಪನೆ, ತಾವು ಅದೆಷ್ಟೋ ದಿವಸಗಳ ಪರ್ಯಂತ ವ್ರತಾಚರಣೆಗಳನ್ನು ಆಚರಿಸಿ ಶ್ರೀ ದುರ್ಗಾ ಪರಮೇಶ್ವರಿ ಹಾಗೂ ಪಂಜುಬಿ ದೇವರ ಸಾನ್ನಿಧ್ಯದಲ್ಲಿ ಸಲ್ಲಿಸುವಂತ ಈ ಒಂದು ಅರೆಕೆಯ ರೂಪದ ಕೆಂಡ ಸೇವೆಯು ಶ್ರೀ ದೇವರ ಸಾನ್ನಿಧ್ಯದಲ್ಲಿ ಇಂದು ಸಂಪನ್ನಗೊಳ್ಳಲಿದೆ. ತಾವುಗಳು ಕೈಗೊಂಡಂತಹ ಅರೆಕೆಯ ರೂಪದ ಸೇವೆಯ ಫಲವಾಗಿ ತಮ್ಮ ತಮ್ಮ ಸೇವೆಯನ್ನು ತಮಗಾಗಿ ನೀಡಿರುವಂತಹ ಕ್ರಮ ಸಂಖ್ಯೆ ಪ್ರಕಾರ ತಮ್ಮ ತಮ್ಮ ಸೇವೆಯ ಸಲ್ಲಿಕೆಗೆ ಅವಕಾಶ ಇದೆ. ದಯವಿಟ್ಟು ಅವಸರ ಮಾಡದೆ ಭಕ್ತಿಪೂರ್ವಕವಾಗಿ ಶಾಂತಿಯುತವಾಗಿ ಸರತಿಯ ಸಾಲಿನಲ್ಲಿ ಬಂದು ತಮ್ಮ ತಮ್ಮ ಸೇವೆಯನ್ನು ಸಲ್ಲಿಸಬೇಕಾಗಿ ನಾವು ವಿನಂತಿಸಿಕೊಳ್ಳುತ್ತೇವೆ. ಸ್ತ್ರೀಯರು ತಮ್ಮ ತಮ್ಮ ಬೆಲೆ ಬಾಳುವ ಸೀರೆಗಳ ಬಗ್ಗೆ, ಚಿನ್ನಾಭರಣಗಳ ಬಗ್ಗೆ, ಪುಟ್ಟ ಮಕ್ಕಳ ಬಗ್ಗೆ ಅತ್ಯಂತ ಜಾಗ್ರತೆ ವಹಿಸಿ ತಮ್ಮ ತಮ್ಮ ಸೇವೆಯನ್ನು ಸಲ್ಲಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿ. ಒಂತೆ ಜನತ ಗೆಂಡ ದೊಂಕುದಾಯಿ ಬಕ್ಕ ಎಂಕಲ್ ಇಲ್ಲಗ್ ಪೋರೆಗ್ ರೆಡಿ ಆಯ ಎಲ್ಲ ಎಂಕ್ ಪ್ರಾಕ್ಟಿಕಲ್ ಎಕ್ಸಾಮ್ ಇತ್ತಿನಂಚಾದ್ ಬೇಗ ಇಲ್ಲಗ್ ಪೋಯ. ಬಾಯ್ ಬಾಯ್.